ಎಲ್ಲ ಬ್ಯುಸಿಯಾ ಅಂತ. ಮೋಸ್ಟ್ಲಿ ಎಲ್ಲರೂ ಬಿಸಿ ಬಿಸಿ ಬಿಸಿ. ಜಾಯಿನ್ ಎಸ್, ಒಬ್ಬರು ಜಾಯಿನ್ ಆದರು. ಜಾಯಿನ್ ಗೊತ್ತಾಗ್ತಿಲ್ಲ ಯಾರು ಜಾಯಿನ್ ಆಗಿದ್ದಾರೆ ಏನು ಎತ್ತ ಅಂತ. ಹಲೋ ಎಲ್ರಿಗೂ ಕೂಡ ಊಟದ ಸಮಯ. ಊಟ ಆಯ್ತಾ? ನಂದು ಊಟ ಆಗಲಿಲ್ಲ, ನಿಮ್ಮದು ಊಟ ಆಯ್ತಾ? ಹಲೋ ಯಾನೆ ಈಯ ಸಂಜು. ಹಲೋ ವೀಣಾ ಕೇಶವ, ಪೂಜಾರಿ ದೀಪ್ತಿ, ಹಲೋ ಕೋಡೆ ಸಂಜು ಕಂಡರೆ ಬೋದು ತಿಕ್ಕದು ಉರ್ದಿ. ಹಾಯ್ ವನಸ ಆತಿಜಿ ನಾನು ಅವಡತೆ ವನಸ್ ದ ಟೈಮ್ ಉಗ್ಗ ಆತಿಜಿ ದೀಪ್ತಿ ಉಗ್ಗ ಆತಿಜಿ. ಮೊಕ್ಕದಾದ ಪಾತ್ರೆ ಬೇಗ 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 ಜಾಯ್ನ್ ಆಗಿ ಟೈಮ್ ಸರಿ ಜಾನ್ ಬರ್ತೀನ. ಹಾಯ್ ದಿನೇಶ್ವರ ಎಂಚೊಲ್ಲರು ಉಗ್ಗಪ್ಪೆ ಉಗ್ಗಪ್ಪನ ಬಾಸಿ ಜನ ಯಾನೆ ದೀಪ್ತಿ ಅತ್ತೆ ಚಮ್ಮಿ. ಓ ಚಮ್ಮಿ, ಹಲೋ ಚಮ್ಮಿ. ಹಾಯ್ ಹಲೋ ಎಂಚೊಲ್ಲರು ಯಾನ್ ಸೂಪರ್ ಉಲ್ಲೆ ಮನೆ ಎಂಚೊಲ್ಲರು. ಅವತ್ತು ಪೂಜಾರಿ ದೀಪ್ತಿ ಪಂದುಂಡತ್ತ ಅಲ್ಲಿ ಚಮ್ಮಿ ಪಂದು ಸಂಜುನ ಕ್ಲಾಸ್ಮೇಟ್ ಅತ ಸಂಜು. ಕೋಡೆ ಶಿವರಾತ್ರಿ ಕಂಡರೆ ಓದ್ತೀನಿ ಸಚಿನ್ ಆ್ಯಂಡ್ ಗ್ಯಾಂಗ್. ಕೋಡೆದ ಆತಿನ ಪಜಿ ತಿಂಡತ್ತೆ ಇನ್ನಿತ ವ್ಲಾಗ್ ತೂಲೆಕ್ನಿಗೆ ಗೊತ್ತಾಕೊಂಡು ಏತು ಪೂರಾ ಪಜಿತಿ ಆತನ ಬಂದು ಇನ್ನಿತ ವ್ಲಾಗ್ ಮಿಸ್ ಮಲ್ಪಂದು ತೂಲೆ ಮಾತೆಲ್ಲ ಕನ್ನಡಡೆ ಮಂತದ ಮಾತ್ರ. ಯಾಣ ಸೌಖ್ಯ ಏನ ವ್ಯಾಲ್ಯೂಮ್ ಕಮ್ಮಿ ಉಂಡಾ ಏನು ಪಾತನಕ್ಕೆ ಎಂಜ ಅಂತೆ ಕೈತಲ್ ಬರ್ಕ ಇತ್ತಕ್ಕೇನುಂಡಾ. ಓಕೆ ಹಾಯ್ ಸಂಧ್ಯಾ ವೆಂಕಟೇಶ್ ಎಂಚೊಲ್ಲರು ಅವು ಮುಲ್ಪ ಫ್ಯಾನ್ ತಿರ್ಗೋದು ಅಂಚ ಫ್ಯಾನ್ ಸೌಂಡ್ ಕೇನು ನಾನು ಮೋಸ್ಟ್ಲಿ ಮಾತೇನಲ್ಲ ಮನಸಾಂಡ. ಊಟ ಆಯ್ತಾ ಎಲ್ಲರದು? ಸೌಮ್ಯ ಕಿಶೋರ್ ಹಲೋ ಹೇಗಿದ್ದೀರಿ? ಎಸ್ ಕರೆಕ್ಟ್. ಬೊಕ್ಕ ಮಾತು ಎಂಚೊಲ್ಲರು ಹೇಗಿದ್ದೀರಿ ಎಲ್ಲರೂ ಕೂಡ? ಊಟ ಆಯ್ತಾ? ಎಂತ ಸ್ಪೆಷಲ್? ಮತ್ತು ಕೆಲವರಿಗೆ ಇವತ್ತು ಶಿವರಾತ್ರಿ, ಕೆಲವರಿಗೆ ನಿನ್ನೆ ಶಿವರಾತ್ರಿ. ಈಗ ಯಾವ ಚಾನಲಲ್ಲಿ ನೀವು? ನಾನು ನ್ಯೂಸ್ ಚಾನಲಲ್ಲಿ. ಅಲ್ಲೆಲ್ಲೆ GC ದಿನೇಶ್ ಪೂಜಾರಿ ಎನ್ನ ಅತಿಥಿ ವಂತೆ ಇರೆನ ವಣಸ್. ಓಕೆ ಎನ್ನಲ್ಲ ಆವಡತೆ ವನಸ್ ಆವಡತೆ. ಮೊಹಮ್ಮದ್ ಖಲೀಲ್ ಹಲೋ. ಎಸ್ ಇನಿ ಏನು ಲೈವ್ ಬರ್ರೆ ಕಾರಣದಾದ ಪಂಡ ಮಸ್ತ್ ಬಂಗ್ ಬರ್ತದೆ ಕೋಡೆ ಒಂಜಿ ಶಿವರಾತ್ರಿಗೆ ಸ್ಪೆಷಲ್ ಕಂಟೆಂಟ್ ಮಲ್ದ ಇನಿ ಮಾತೆರ್ಲ ತೂಲೆ ಪಾಪ ಪೆಟ್ಟು ದಿನಂದ ಹುಣ್ಯ ಪೂರ ತೂಲೆ ಒಂಜಿ ಹರ ಸಾಹಸ ಪಟ್ಟು ಹರ ಸಾಹಸ ಮಲ್ತದು ಒಂಜಿ ಗುಡ್ ಮಾರ್ನಿಂಗ್ ಅತ್ತಿತ್ತೆ ಗುಡ್ ಆಫ್ಟರ್ನೂನ್ ಹರ ಸಾಹಸ ಮಲ್ತ ಒಂಜಿ ವಿಡಿಯೋ ಮಲ್ದ ಆಪೆದು ಇಪ್ಪೆದೆಲ್ಲ ದಕ್ಲು ಮಾತೆಲ್ಲ ಹಾಕ್ಕೊಂಡು ತುಲೆ ಇಂಥ ವ್ಲಾಗ್ ತುಲೆ ನಿಮಗೆ ಗೊತ್ತಾಪು ಏತ್ ಮಂಗ ಮತ್ತು ಮಲ್ತ ಬಂದು ತುಲೆ ತುಲೆ ಆಫೀಸರುಲ್ಲೇ ಬರತ್ತೆರೆ ಅನುದೀಪ್ ಕೆಲವು ಮರ್ಲೇರುಲ್ಲ ಸೈಟ್ ಪೋಯಿನಕಲು ಆಂಟಿ ನೀನು ಅಮ್ಮಿ ಬಾಸಿ ಜನಯ ಕೆಲವು ಉಲ್ಲ ಕಮೆಂಟ್ ಮಾಡ್ರಂದೇ ಬರ್ಪ ಸೈಟ್ ಪೋಯಿನಕಲು ಪೂರ. ಎಸ್ ಬೊಕ್ಕ ಮಾತ ಎಂಚೊಲ್ಲರು ಎಂತ ಕಿಶನ್ ಕಿಶನ್ ಹೋಗಿ ಊಟ ತನ್ನಿ ಫಸ್ಟ್. ಎಸ್ ಎಸ್ ನೆಕ್ಸ್ಟ್ ಗಟ್ಟದ ಕ್ಲಾರಿಕ್. ಓ
ಹಾಯ್, ಮತ್ತೆ ಎಲ್ಲರೂ ಹೇಗಿದ್ದೀರಾ? ಮೆಸೇಜ್ ಕಮೆಂಟ್ ಸ್ಟಾಪ್ ಆಂಡ್ ಸ್ಟ್ರಕ್ ಕಾರಣದಾದ ಗೊತ್ತಾವೊಂದಿಜ್ಜಿ. ಸ್ಟ್ರಕ್ ಆಂಡ ಮೊಬೈಲ್ ಬೇತು ಮೊಬೈಲ್ ಪಾಡ್ನೆಟ್ಟೆ ಏರನ್ನು ಕಮೆಂಟ್ ಪಾಡ್ಲೆ ಗೊತ್ತಾವೊಂದಿಜ್ಜಿ. ಸಂಜು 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 ಎಂಗೆ ಕಮೆಂಟ್ ತೋಜನಿಜ್ಜಿ ಅನ್ನು ಬುಕ್ಕೊಂದು ಮೊಬೈಲ್ ಬಿಟ್ಟೆ. ಆಂಡ್ ವನಸಾಂಡ್ ರಾತ್ರಿದ ಬಯ್ಯದ ಬ್ಲಾಗ್, ರಾತ್ರಿದ ಬ್ಲಾಗ್, ಕುದ್ರೋಳಿಗೆ ಬಲೆ ಬರ್ಪ ಬರ್ಪ. ಹಾಯ್ ಮುಮ್ತಾಜ್ ಇಂಚೊಲ್ಲರ್, ಹರ್ಷ ಪೂಜಾರಿ ಹಲೋ, ದೇವಾಡಿಗ ಪವಿತ್ರ ಹಲೋ ಇಂಚೊಲ್ಲರ್, ಯಾನ್ ಸೂಪರ್ ಇದೆ ಇಂಚೊಲ್ಲರ್. ಹಿಜಿನ್ ಸಂಜುಂಡತೆ ತಾರದ ಮರಕ್ಕೆ ಬರ್ತದೆ ನೀ ತಾರದ ಮರಕ್ಕೆ ಬರ್ತದೆ. ನಂಗೆ ಆಗ ಪಿಜಿನ್ ತುಚ್ಚಿದ್ದು ಫುಲ್ಲು ಕಿರ್ಮೋದಿತ್ತಿ. ವಿನ್ಯಾಸ್ಗೆ ಹಲೋ ಇಂಚೊಲ್ಲರ್. ಫೋನ್ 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 ನೆಟ್ ಕಮೆಂಟ್ ಹಿಂಗೆ ಬರೋದಿಜ್ಜಿ ದಾದ ಗೊತ್ತಿಜ್ಜಿ ದಾದನ ಪ್ರಾಬ್ಲಮ್ ಅದು ಕೊಡು ಐಕೆ ಅನ್ ಬುಕ್ಕೊಂಚ್ ಮೊಬೈಲ್ ತೂದು ಕಮೆಂಟ್ ಓದೋದಿಲ್ಲ. ಎಸ್ ಬೊಕ್ಕ ಮಾತ ಇಂಚೊಲ್ಲರು ಇನ್ನಿತ ವ್ಲಾಗ್ ಮಿಸ್ ಮಲ್ಪಂದೆ ತೂಲೆ ಪಂಡದು ಯಾನಿ ಲೈವ್ ಬತ್ತಾತೆ. ವಣ ಸಾತಿಜಿ ಹರ್ಷ ಬಿ ಪೂಜಾರಿ ವಣ ಸಾವಡತೆ ನನ್ನ ಆವಡತೆ ಮುಲ್ಪ ಕೆಲವು ಟಿಫಿನ್ ದಕ್ಕಲು ಟಿಫಿನ್ ಅಂತಿಜೇರು ಅಂಚಾದು ಹೋಟೆಲ್ಗೆ ಹೋದು ಕನವಡತೆ ಐದು ಬುಕ್ಕನೆ ಮನಸ್ ಎಂಕ್ಲೆನ ಗಣೇಶರು ಎಂಚೊಲ್ಲೆರು ಆರ್ದಾನೆ ಯಾರು ಸೂಪರ್ ಎಲ್ಲೆ ಪೋಂದುಲ್ಲೆ ಕಂಡನಿಲ್ಲಡೆ. ಫೋನ್ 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 ಸೂಪರ್. ಕಿಶನ್ ಅನ್ನೆ ಒಲ್ಲೆರು ಕಿಶನ್ ಉಲ್ಲೆ ಕಿಶನ್ ಓ ಕಿಶನ್ ಕಿಶನ್ ಊಟಕ್ಕೆ ಹೋದ್ರ ಅಂತ ಕಿಶನ್ ಅವ್ರು ಹೆಡ್ಫೋನ್ ಹಾಕಿ ಕೂತ್ರೆ ಕೇಳುದೇ ಇಲ್ಲ. ಎಸ್ ಹಲೋ ರಾಹುಲ್ ಬೊಕ್ಕಂಚಿನ ಇನ್ನಿತ ತುಳು ವ್ಲಾಗ್ಲ ಪಾಡ್ದಾಯನು ಒಂಜಿ ಕಂಟೆಂಟ್ ಉಂಡು ಬರ್ಡೇ ಸೆಲೆಬ್ರೇಷನ್ದ ಅವೆಲ್ಲ ತೂಲೆ ಬೊಕ್ಕ ಇನಿ ಕನ್ನಡ ವ್ಲಾಗ್ಡ್ ಕೊಡೆ ಶಿವರಾತ್ರಿ ಸ್ಪೆಷಲ್ ಕೆಲವು ಉಲ್ಲ ಬಾಸೆ ಕೆತ್ತದ ಮಾತ. ಹಾಯ್ ಸಿಸ್ಟರ್ ಹೇಗಿದ್ದೀರಾ? ನಾನು ಸೂಪರ್. ನವೀನ್ ಗೆಸ್ ಸಾನ್ವಿ ಕವಿತಾ ಅತ್ತಿಗೆ ಹಲೋ ಎಲ್ಲೆ ಒಟ್ಟಿಗೆ ಲೈವ್ಗೆ ಬಲೆ ಗಣೇಶನ ಒಟ್ಟಿಗೆ ತೂಕ ಆರು ಬರ್ಪುಜೇರು ತೂಕ ಆಂಡ ರಕ್ಷಿತಾ ರಚ್ಚು ಹಲೋ ಒಂತೆ ಪೊರ್ತು ಮಾತ್ರ ಲೈವ್ ಉಡುಪುನು ದಯಪಂಡ ಎನ್ನ ಕಮೆಂಟ್ ಮೂಲ ಗೊತ್ತಾ ಉಂಜಿ ಕೆಲವೊಬ್ಬರು ಒಟ್ರಸಿ ಕಮೆಂಟ್ ಪಾಡುವ ಬಾಸೆ ಜನ ಮಾತ ಐನು ಪೂರ ಹೈಡ್ ಮಲ್ಪರಗ ಒಂದಿಜ್ಜಿ ಮುಲ್ಪ. ಸೊ ಅದಕ್ಕೋಸ್ಕರ ಒಂತೆ ಪೊರ್ತು ಮಾತ್ರ ಲೈವ್ ಉಡುಪೆ ಬೊಕ್ಕ ಪೂರ್ತಿನ ರೀಜಾಯ್ನ್ ಆಪ 1:30 ಗಂಟೆ ಬೊಕ್ಕ ಲೈವ್ ಜಾಯ್ನ್ ಆಪ ವನಸ್ಪುರ ಅದು. ಓಕೆ ಹೇಳಿ ನವೀನ್ ಅಗಸರ್ ಅವರೇ. ವಿಕ್ಯಕ್ಕ ಇರೆಗೆ ಇದಾಗ ಕಾಲ್ ಮಲ್ಪೋಡು ಕೋಡೆ ನಂಬರ್ ಸೆಂಡ್ ಮಾಡ್ದಾರೆ ಹೇರ್ ಆಯಿಲ್ದ ಬಗ್ಗೆ ಇದಾಗ ಫ್ರೀ ಅಪ್ಪ ಕಾಲ್ ಮಲ್ಪೋಚಿ ದಾಯ್ತಂಡ ಇತ್ತಂಡ ಹೇರ್ ಆಯಿಲ್ ಆರ್ಡರ್ ಇತ್ತಂಡ ಇರೊಂಚಿ ಹಾಯಿನ ಮೆಸೇಜ್ ಪಾಡ್ನಿ ಇರೆಗೆ ಪೂರ ಡೀಟೇಲ್ ಎಲ್ಲ ಬರ್ಕೊಂಡು ಇರೆಗೆ ಅಲ್ಲೊಂಚಿ ಹಾಯಿನ ಮೆಸೇಜ್ ಪಾಡ್ನ ಅಂಡಿ ಇರೆಗೆ ಡೀಟೇಲ್ಸ್ ಮಾತ ಬರ್ಕೊಂಡು ಎಂಚ ಆರ್ಡರ್ ಮಲ್ಪೋಡು ಬೊಕ್ಕ ದಾಯ್ತ ಪೂರ ಬೋರ್ಡ್ ಆಯ್ಕೆ ಮಾತ ಇರೆಗೆ ಬರ್ಕೊಂಡು ಎಂಚ ಯೂಸ್ ಮಲ್ಕೊಂಡು ಪೂರ ಅಲ್ಪನೆ ಉಂಟು ಅದೇ ಕಾಲ್ ಮಲ್ಪೋಚಿ. ಹಲೋ ನಿನ್ನ ಎಷ್ಟು ಕರ್ದಿಯ ಕಿಶನ್ ಎಲ್ಲಿ ಮಾಯಾಗಿ ಹೋಗಿದ್ರಿ? ಇಲ್ಲಿ ಮನೆ ಯಾರ ಕೇಳಿದ್ರು ಎಂಕ್ಲೆ ನಮ್ಮಲ್ಲ ಫ್ಯಾನ್ಸ್ ಗಣೇಶರ್ನ ಅಂದೆ. ಓಕೆ ಓಕೆ ಎಲ್ಲಿಂದ ಸಿಸ್ಟರ್? ನಾವು ಪುತ್ತೂರಿಂದ, ಕರಾವಳಿ ಪುತ್ತೂರು. ಹೆಂಗೆ ಕರೆಕ್ಟ್ಗೆ ನೂಲ್ಪ ಕಮೆಂಟ್ ಬರೋಂದಿಜ್ಜತ ಅಂಚಾದು. ಎಸ್ ಬೊಕ್ಕ ಮಿನಿ ಜಾಯ್ನ್ ಆಪೆ ನಾನು 10 ನಿಮಿಷ ಆಂಡತ ಬೊಕ್ಕ ಜಾಯ್ನ್ ಆಪೆ 1:30 ಗಂಟೆ ಬೊಕ್ಕ ಆಂಡ ನೆನ್ಪ ಆಂಡ. ಸೊ ಲೈವ್ ಲೆಫ್ಟ್ ಆಗೊಂದಲ್ಲೇ ಬಾಯ್.